Baruchme. Silpe. Baruch. Kali je timpina. Konje je scene unde mantu bete golleri. Unde open ಆಗ್ತಾವ. ಸೋನು ಗುಡ್ ಮಾರ್ನಿಂಗ್ ದಾದ ಪೂರ ಅಡ್ಡೆ ಆಂಡಿಂಗಲ್ಲ ಚಾ ಬರ್ದಾಂಡು ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ಸ್ಯಾಟರ್ಡೇ ಸೊ ಪೂರಾ ಪೊಂಜೆಲೆಗಳೊಂಜಿ ಕಾಂಡೆಲಕ್ಕದ ಕಾಂಡೆದ ಚಾಕ ತಿಂಡದಾದ ಅನ್ಪುನು ಮಧ್ಯಾಹ್ನದ ಕಜಿಪು ದಾದ ಅನ್ಪುನೊಂದು ಒಂದೇ ಒಂಜಿ ಸಮಸ್ಯೆ ಅಂಚೆ ನೆನ್ನ ಒಂಜಿ ಸಮಸ್ಯೆ ನೀ ದಾದ ಕಜಿಪು ಅನ್ಪುನೊಂದು ಅಂಚ ಐತೆ ಯಾನು ಬಕ ಎನ್ನ ಮಲ್ಲ ಮಗಿಪಿದಾರ್ದ ಮಾರ್ಕೆಟ್ಗೆ ಬರ್ಸದನೆ ವಾತಾವರಣ ಫುಲ್ ಎಡ್ಡೆ ಬರ್ಸ ಒಂಜಿ ಎಡ್ಡೆ ದೊರಿಯೋಡು ದಯಪಂಡ ಪಾಡೆ ಫುಲ್ಲು ಶೆಕೆ ಇತ್ತಲು ಇನ್ನು ಶನಿವಾರದ ದಿನ ಇನ್ನಿತ ಬ್ಲಾಗ್ ಮನ್ಪುನ ದಿನ ತುಳಿಯಾನು ಚಿಕನ್ ಪತ್ತೊಂದು ಬತ್ತೇನು ತೆನಿ ಚಿಕನ್ ಸುಕ್ಕ ಮನ್ಪುಡು ಬಕ್ಕೊಂಜಿ ಎಲ್ಲ ನೀ ನಾಗರ ಪಂಚಮಿ ಅಂತ ಸೋಮವಾರ ಅಂಚ ನಾಗರ ಪಂಚಮಿ ಕೂಡ ಇನ್ನು ಪುರ ಪತ್ತೊಂದು ಬರ್ತೇನು ಬಕ್ಕ ಹಿರೇ ಪುರ ಎಲ್ಲೇ ಬರ್ಪುಣ್ಗೆ ತರಕಾರಿದಾರು ಬಂದಿರು ಅಂಚ ಅಂಚ ತುಳಿಯಾನು ಪುರ ಪತ್ತೊಂದು ಬತ್ತೆ ಬೇಸಕ್ಕೆ ಒಂಜಿ ರಾಸಿತ್ತು ಬೇಸಕ್ಕು ಎಂಕ್ ಪೂರೆಕ್ಲ ಬೋಡಾಪುನ ಅಂಚ ಬೇಸಕ್ಕೆ ಒಂದು ಬತ್ತೇನು ಬಕ್ಕ ಉನುಕುಲೆ ಆ್ಯಕ್ಚುಲಿ ಒಂದು ನಮ್ಮ ಅಷ್ಟೇಮಿಗೆ ಮನ್ಪುನು ಪೀರೆ ಬಕ್ಕ ಮುಂಗೆ ದಿನ ಪದೆಂಗಿದೆ ತೊಂಡೆ ಬಕ್ಕ ಬಟಾಣಿದೆ ತೊಂಡೆ ಐಕ್ ಬಟಾಟೆಲ್ಲ ಬಟಾಣಿಲ್ಲ ಪಾಡ್ದು ಬಕ್ಕ ಸಾರೈ ಬಕ್ಕ ಕೂಡ ಕಡಲೆ ತೊಂಡೆ ಕಡಲೆ ಮನೇಲಿ ಪಾಡ್ದು ಇನ್ನು ಮನ್ಕಡೆ ಅಂದು ನಾನು ಅಡುಗೆ ಕುಲ್ವೇನು ಕೋರಿಸುಕ್ಕ ಮನ್ಪೇನು ಸೊ ಯಾನು ಇನ್ನಿತ ಬ್ಲಾಗ್ ಇಡೆಗೆ ಎಂಡ್ ಮನ್ಪೆ ದಯಪಣ್ಣ ನಿಕುಲು ಎನ್ನ ಏಪಲ ಕೋರಿಸುಕ್ಕ ಅವು ಒಂದು ಮನ್ಪುನ ಏಪಲ ತೂಪರು ಆಟಿಲಿದ ಪುರ ಸೊ ನಿಕ್ಲೆಗ್ಲ ಬೋರಾಪುನು ಇನಿ ಸ್ಯಾಟರ್ಡೇದ ಬ್ಲಾಗ್ ಇನ್ನಿಕ್ಕೆ ಎಂಡ್ ಮನ್ಪೆ ನನ್ನ ಎಲ್ಲದ ದಿನಚರಿದ ಪಾಡ್ವೇನು ಎಲ್ಲದ ಬ್ಲಾಗ್ ಸೊ ಈ ಒಂಜಿ ವಿಡಿಯೋನ ಒಂಚೂರು ಕ್ಲಿಪ್ಪಿಂಗ್ಸ್ ಬರ್ಪುನು ಇನಿ ಸ್ಯಾಟರ್ಡೇದ ಸೊ ಇನ್ನಿತ ಸ್ಯಾಟರ್ಡೇದ ಯಾನು ಮಾರ್ಕೆಟಿಗೆ ಪೋಯಿನ ಎಲ್ಲಂಜಿದ ನಾಗರ ಪಂಚಮಿ ದಾದ ಪುರ ಪತ್ತೊಂದು ಅವು ತೂಪ ಯಾನು ಇನ್ನಿತ ಬ್ಲಾಗ್ಡು ಸೊ ಯಾನು ನೆಕ್ಸ್ಟ್ ಬ್ಲಾಗ್ ಎಲ್ಲೆಡ್ದು ಸ್ಟಾರ್ಟ್ ಮನ್ಪೆ ಎಲ್ಲ ಕಾಣಿದೆ ನೆಕ್ಸ್ಟ್ ಮಾರ್ನಿಂಗ್ ಸಂಡೇದ ಐದಕ್ಕೆ ಕೂಡ ಮಂಡೇ ನಾಗರ ಪಂಚಮಿಗೆ ಅಡ್ಡೆ ಮನ್ಪುನು ಇಪ್ಪುನು ಕ್ಲಿಪ್ಪಿಂಗ್ಸ್ ಸೊ ಸ್ಯಾಟರ್ಡೇ ಸಂಡೇ ಮಂಡೇದ ಮೂಜಿ ಕ್ಲಿಪ್ಪಿಂಗ್ಸ್ ಬರ್ಪುನು ಅಂಚ ಇನ್ನಿತ ಸ್ಯಾಟರ್ಡೇ ಬ್ಲಾಗ್ ಇಡೆಗೆ ಎಂಡ್ ಮಂತಂದ್ರೆ ಸೊ ಸಿ ಯು ಟುಮಾರೋ ಬಾಯ್ ನೆಕ್ಸ್ಟ್ ಮಾರ್ನಿಂಗ್ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಇನಿ ಸಂಡೇ ಮಾರ್ನಿಂಗ್ ಅಂಚ ಒಂದು ಇತ್ತೆ ಲಕ್ಕಿನ ಮಾತ್ರ ಲೇಟ್ ಲಕ್ಕಿನಿ ಅಂಚ ಸಂಡೇದ ಅಂಚ ಅದು ಇಂಕ್ಲೈನ್ ಪೂರೆಲ್ಲ ಲೇಟ್ ಲಕ್ಕುನು ಚಾಮನ್ ಕಲಿಪಿದ್ದಾರೆ ಅಟಿಲ್ಗುನೆ ಬೈದೇನು ಅಂಚ ಕಾಂಡದ ತಿಂಡಿ ಟೊಮೆಟೊ ರೈಸ್ ಮಂತೊಂದುಲ್ಲೆ ಅಂಚ ಇನ್ನಿತ ಚೂರು ಕ್ಲಿಪ್ಪಿಂಗ್ಸ್ ಬರ್ಪುಂಡಿಗ್ಲೆಗ್ ಐದಕ್ಕ ಎಲ್ಲದ ನಾಗರ ಪಂಚಮಿಗೆ ಕಾಂಡ ಒಂಜಿ ಮಂಜಲ್ ದಿರಿಕ್ ಒಂದು ಬೆಲ್ಲದ ಬಾರ್ದು ಮನ್ಪುನು ಅವುಲ ಬರ್ಪುಂಡು ಅಂಚ ಚೂರು ಕ್ಲಿಪ್ಪಿಂಗ್ಸ್ ನಿಕ್ಲೆಗ್ಲ ಒಂಜಿ ಪಿಕ್ಚರ್ದು ಎಲ್ಲ ಗಣೆ ಹಾಪುಂಡು ಎಲ್ಲಿಯ ಕ್ಲಿಪ್ಪಿಂಗ್ಸ್ ಶನಿವಾರದ್ದು ಬತ್ತಿನ ಐತಾರದ್ದು ಬತ್ತಿನ ಸೋಮವಾರ ಮುಟ್ಟ ಅಂಚ ಒಂದು ಅಪ್ಲೋಡ್ ಅನ್ನಗ ಒಂದು ಸೋಮವಾರದ ನೀ ಬೈಯ ನಿಕ್ಲಿಗೆ ತೂಯರ್ ದಿಕ್ಕುನು ಒಂದು
ಚಹಾ ಬರ್ತೀನಿ ಟೈಮ್ 6 ಪೋಯಿರು ಮಾರ್ಕೆಟ್ಗೆ ಪೋಯಿರು ಚಹಾ ಬರ್ದು ಅಂಚ ಟೊಮೆಟೊ ರೈಸ್ ಇಡ್ಡೆ ಹಬ್ಬನು ಏನು ಅಪರೂಪ ಮನ್ಪುನು ಜೋಕ್ಲಿಗೆಲ್ಲ ಖುಷಿ ಹಬ್ಬನು ಮಲ್ಲ ಪನೊಂದಿತ್ತೆ ಅಡ್ಡೆ ಮನ್ಪುಲಿ ಅಂತ ಪನೊಂದಿತ್ತೆ ಅಡ್ಡೆ ಅಂತೂ ಎಲ್ಲೇ ಮನ್ಪೇರು ಉಂಡಲ್ಲ ಎಲ್ಲ ನಿಮಗೆ ಅರೆಪುದ ಅಡ್ಡೆ ಮಿನಿ ಮನ್ಪು ಜೋಕ್ಲಿ ಮಾರ್ಕೆಟ್ ಸಾಮಾನು ಪೂರ ಪತ್ತೊಂದು ಬರ್ತೆ ತುಲೆ ಒಂದೇ ಇಲ್ಲದಲ್ಲ ಬೈದೇದು ಹೆಲ್ಮೆಟ್ ಈ ಜನದ ಇಲ್ಲದಲ್ಲ ಬತ್ತಾರತ್ತೆ ನನ್ನ ಇಂಚಿನ ಹೆಲ್ಮೆಟ್ ಹೊಡೊಂದು ಬಲಿ ಬರೋದಿಲ್ಲರು ಹೆಚ್ಚಿನ ಅವಸ್ಥೆಯ ಅಂಚ ನಾನು ಒಂಜಿ ಅಡುಗೆ ಮನ್ಪೇರೆ ಸ್ಟಾರ್ಟ್ ಮನ್ಪೋಯ ನನ್ನ ಅಂಚ ಒಂಜಿ ಕುಂಟೊಂಜಿ ವಾಶಾಣ ಇಂಚಲ ನಾನು ಒಂಜಿ ಅಡುಗೆ ಮಂತದ್ದು ಇನ್ನಿಲ್ಲ ತರಕಾರಿ ಮಂತೊಂದಿಲ್ಲ ದೇಪಣ್ಣ ಇನ್ನಿ ಕೋರಿ ಮಾಸದಾಲ ತಿನ್ಪಿಸಿ ದೇಪಣ್ಣ ಎಲ್ಲ ನಾಗರ ಪಂಚಮಿ ಅಂತ ಅಂಚದು ಇನ್ನಿ ತರಕಾರಿ ಮಂತೊಂದಿಲ್ಲ ನಾನು ಒಂದು ಪತ್ತೊಂದು ಬತ್ತೇರು ನೀರು ಮಶ್ರೂಮ್ದಲ್ಲ ಮನ್ಪೊಡು ಮಶ್ರೂಮ್ ಮಸಾಲ ಮಿನಿ ಮನ್ಪೋಯ ನೀನಿ ಒಂದು ಎಂಕ್ಲೆಗೆ ಅಡುಗೆನಿ ಬೊಕ್ಕ ಎಲ್ಲೆ ಒಂದು ಮಂಜಲ್ ದೀರೆಲ್ಲ ಬರ್ತನು ಮಂಜಲ್ ದೀರೆ ಒಂಜಿ ಅಡ್ಡೆ ಮನ್ಪೇರುಂಡ ತೆಲ್ಲೆ ಅಂಚ ಅವಲ ಪತ್ತೊಂದು ಬತ್ತೇರು ತುಲೆ ಒಂದು ಕಾರ್ನ್ ತುಲೆ ನೆತ್ತೊಂಜಿ ಸೋಯಾ ಸಾಸ್ ಚಿಲ್ಲಿ ಸಾಸ್ ಬೊಕ್ಕ ಟೊಮೆಟೊ ಸಾಸ್ ಪೂರ ಪಾಡ್ದೊಂಜಿ ಶೋಕೊಂಜಿ ಫ್ರೈ ಮಂತದೊಂಜಿ ತಿನ್ಪುನು ಒಂದು ಹೆಲ್ತ್ಗೆಲ್ಲ ಮಸ್ತ್ ಎಡ್ಡೆ ಸ್ಕಿನ್ನೆಲ್ಲ ಎಡ್ಡೆ ಗ್ಲೋ ಆಪುನು ನೆಟ್ಟು ಈ ಒಂಜಿ ಒಂದೆಟ್ಟು ಅಂಚದಾನು ಒಂದು ಮುರಣಿಲ್ಲ ಪತ್ತೊಂದು ಬತ್ತದಿತ್ತೇನು ಇನ್ನಿ ಮೇರ್ಲ ಪತ್ತೊಂದು ಬತ್ತೀರ ಅಂಚ ಸೊ ಯಾನಿತ್ತು ಒಂಜಿ ಇನ್ನಿ ಒಂಜಿ ತರಕಾರಿದೊಂಜಿ ಅಟಿಲ್ ಮನ್ಪುನು ಅಂಚ ಬಕ್ಕ ಇನ್ನಿ ಓಡೆಲ್ಲ ಪೋಮಿಜ್ಜೆಂಗುಲು ಇಲ್ಲಡೆಲ್ಲ ನಾನು ಒಂಜಿ ಕುಂಟಾರ್ದು ನಾನು ಒಂಜಿ ಅಟಿಲ್ ಮಂತದ್ದು ನನ್ನ ಇಲ್ಲದ ಪೂರ ಕ್ಲೀನಿಂಗ್ ಪತ್ತನ ಪೂರ ಮನ್ಪುನು ಇನ್ನಿ ಸಂಡೆ ಅಂಚ ನಾನು ಯಾನು ಎಲ್ಲ ದಿಕ್ಕುವೇನು ಎಲ್ಲ ಒಂಜಿ ಅಡ್ಡೆ ಮನ್ಪುನ ಒಂಜಿ ಮಂಜಲ್ ಇರುತ್ತೆ ಅಡ್ಡೆ ಮನ್ಪುನ ಐತೆ ಒಂಜಿ ನಿಕ್ಲಿಗೆ ಒಂಜಿ ಸೀನ್ ತುಪ್ಪವೇನು ಸೊ ಫ್ರೆಂಡ್ಸ್ ಸಿ ಯು ಟುಮಾರೋ ಬಾಯ್ ನೆಕ್ಸ್ಟ್ ಮಾರ್ನಿಂಗ್ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗಳ ನಾಗರ ಪಂಚಮಿ ಪರ್ವದ ಹಾರ್ದಿಕ ಶುಭಾಶಯಗಳು ಅಂಚೆನೆ ಇನಿ ನಾಗರ ಪಂಚಮಿ ದಿನ ನಾಗಗೊಂಜಿ ಪೇರ್ಪಾಡ್ನ ದಿನ ಅಂಚೆನೆ ಇಲ್ಲಡು ಒಂದು ಮಂಜಲ್ ಇರುತ್ತೆ ಗಟ್ಟಿ ಮನ್ಪುನ ದಿನಲ್ಲ ಅಂಚೆನೆ ಎನ್ನಲ್ಲ ಇಲ್ಲಡು ಒಂಜಿ ಮಂಜಲ್ ಇರುತ್ತೆ ಗಟ್ಟಿದೆಯನ್ನು ರೆಡಿ ಮಂತೊಂದಿಲ್ಲ ಆಂಡ್ ರೆಡಿ ಆತನು ಮಂಜಲ್ದ ಗಟ್ಟಿ ಎನ್ನ ಹಸ್ಬೆಂಡ್ ಫೇವ್ರೇಟ್ ಎನ್ನಲ್ಲ ಫೇವ್ರೇಟ್ ಒಂದು ಪ್ಲೇಟ್ ಕೂಡ ಫೋಲ್ಡ್ ಅಂತಿನತ್ತೆ ಒಳ್ಳೆ ಮಂದಿ ಅಂಚೆ ಮಂದಿ ಈ ತೂಲೆ ಬರ ಅವು ಆಂಡಲ್ಲ ಪುಂಡಿಲ್ಲ ಕಣ ನೋಡು ರಂಚ ಅಂತದ್ದು ತಿನ್ನೆ ಅನ್ನ ಟೇಸ್ಟ್ ಇದ್ದ ಕಾಲಿಂಚ ತಿಂಪಿನ ಕೊಂಚ ಸೀನ್ ಒಂದು ಮಂತ್ರದ ಬೇರೆ ಕೊಡ್ಬೇಕು ಒಂದು ಇಂಚೆ ಓಪನ್ ಆಗ್ತಾವೆ ಒಂದು ಫೋಲ್ಡ್ ಈಗ ಇದಕ್ಕೆ ಗೊತ್ತಿದೆ ಇದರಿಂದ ಅಟ್ಟೆ ಫಸ್ಟ್ ಟೈಮ್ ಅಂದು ಗೋಲ್ಡ್ ಅಂದು ತೂಚಮ್ಮ ಇದು ಹೋಟೆಲ್ ಮಂತ್ರಿದು ಗೊತ್ತಿದ್ದೀರ ತಿನ್ನ ಗೊತ್ತಿದೆ ಪಾರ್ನ ಕಂಚ ಅದು తెలుగు పొడించి తాగావు ಹಿಂದಾದ ಬೆಲ್ಲದ ಇದಕ್ಕೆ ಒದಗಿ
ಮಸ್ತು ಸೋನು ಗುಡ್ ಮಾರ್ನಿಂಗ್ ದಾದ ಪೂರ ಅಡ್ಡೆ ಆಂಡಿಂಗಲ ಚಾ ಬರ್ದಾಂಡು ಡ್ಯಾಡಿ ಡ್ಯೂಟಿ ಪಿದಾಡೊಂದುಲ್ಲ ಲಕ್ ಮೇ ಲಕ್ ಅಲ್ಲ ಅಣ್ಣೆಲ್ಲ ಗಟ್ಟಿ ತಿಂಡೆ ಕುಲ್ದಿ ಲಕ್ ಬೇಗ ಓಕೆ ಅಂಕ್ಲಿ ಮಂಜಲ್ದರ ಗಟ್ಟಿ ಬರೋದಿಂದ ಭಾರಿ ಖುಷಿಯಾಡು ಎನ್ನ ಫೇವ್ರೇಟ್ ఒక ಮೆರ್ನಲ್ಲ ಫೇವ್ರೇಟ್ ಅಂಚೆ ನಿಮ್ಮೆನಲ್ಲ ಫೇವ್ರೇಟ್ ಒಂದು ಬೆಲ್ಲ ತಾರೆ ಪಾಡ್ದು ಖುಷಿ ಆಪುನು ಅಂಚ ನಿಕ್ಲೆಗೆ ಎನ್ನ ವ್ಲಾಗ್ಡ್ ಮೂಜಿ ದಿನದ ಕಂಟಿನ್ಯೂಸ್ಲಿ ಬೈದಿನಿ ಚೂರು ಚೂರು ಕ್ಲಿಪ್ಪಿಂಗ್ಸ್ ಅಂಚೆ ಎಂಕ್ಲಿದ್ದೆ ನನ್ನ ಪೇರ್ ಮೈ ಬೇರೆ ಪೋಂದುಲ ಸೊ ಫ್ರೆಂಡ್ಸ್ ಎನ್ನ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಂದ ಪೂಜಿ ಅಂಚೆನೆ ಏರ್ ಮಾತು ಹೊಸತಾದ ಸಬ್ಸ್ಕ್ರೈಬ್ ಮನ್ಪರ್ಲಿ ಅಕ್ಲೆ ಪೂರೆಲ್ಲ ಎನ್ನ ಉಡಲ್ ಇಂಜಿ ಸೊಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.